Hi guys, welcome back to my YouTube channel. 1, 2, 3, 4. ಸೊ ಈ ವಿಡಿಯೋ ನಾನು ಮಸ್ತ್ ದಿನ ದಿಂಚಿ ಮಲ್ಪುಡು ಬಂದೆ ಅನ್ನೋದಿತ್ತೆ. ಸೊ ಆಯ್ತು ದಿನ ಏನಿಗೆ ಬರ್ತಂಡೆ ಪ್ರಿಪೇರ್ ಮಲ್ತು ದೀತಾನ ಕ್ವಶನ್ಸ್ ಪೂರ ಎನ್ನ ಯೂಟ್ಯೂಬ್ ಸ್ಟಾರ್ಟಿಂಗ್ ಹಿಡ್ದು ಇಡೀ ಮುಟ್ಟದ ಏತು ಪೂರ ಎನ್ನ ಕಮೆಂಟೆಡ್ ಏತು ಪೂರ ಕ್ವಶನ್ಸ್ ಇತ್ತು ಅವನು ಪೂರ ಕಲೆಕ್ಟ್ ಮಲ್ತದ ದೀತಾನ ಬುಕ್ಕುಡು ಈ ಬುಕ್ಕುಡುಂಡು. ಸೊ ಅವನ್ನ ನೀನು ಇಟ್ಲ ಮಾತ ಕ್ವಶನ್ಸ್ ಕಮೆಂಟ್ ಪೂರ ರಿಪ್ಲೈ ಮಲ್ಪೇನ ಆಯ್ನಾತ ಅಂಡ ಒಂಜೆಟ್ ಆಪುನಾಂಡ ಒಂಜೆಟ್ಟೆ ವೀಡಿಯೋ ಮಲ್ಪೆ ಇಜ್ಜಿಂಡ ರಡ್ಡು ಪಾರ್ಟ ಮೂಜಿ ಪಾರ್ಟ ಆಪುನಾಂಡ ಮೂಜಿ ಅಂಚಲ ಮಲ್ಪೆ ಬೇಜಾರು ಮಲ್ಪೊಚ್ಚಿ ಇರಲ್ಲ. ಸೊ ಇಂಥ ವೀಡಿಯೋನೇ. ಸೊ ಫಸ್ಟ್ ದ ಕ್ವಶನ್ಸ್ ತುಕ ಫಸ್ಟ್ ದಾದಪುರ ಕ್ವಶನ್ಸ್ ಬೈದನ್ ಬಂದು ಮಸ್ತ್ ಕ್ವಶನ್ಸ್ ಉಂಡು. ನೆಟ್ ಏತ್ ಪಂಡು ಒಂದು 34-35 ಕ್ವಶನ್ಸ್ ಉಂಡು. ಐಟ್ ಪಂಡ ರಿಪೀಟ್ ಬೈದಿನೇ ನಾನು ಒಂಜೆಟ್ಟೆ ಆನ್ಸರ್ ಕೊಡ್ತಾನೆ. ರಿಪೀಟ್ ಕೆಲವು ಬೈದಂಡು ಕ್ವಶನ್ಸ್ ಪೂರ. ಸೊ ಅವೇನು ಪೂರ ಬರೆದೀತಾನು ರಿಪೀಟ್ ಆಯ್ತು ಬರೆದೀತಿದ್ದೆ ಅಂಡ ರಿಪೀಟ್ ಬೈದಿನ ಏತ್ ಬೈದನು ಟಿಕ್ ಬರ್ದು ದೀತಾನು. ಸೊ ಐಟ್ ಮೋಸ್ಟ್ ಆಫ್ ಜಾಸ್ತಿ ಬೈದಿನ ಕ್ವಶನ್ಸ್ ಅದ ಪಂಡ ಇರ್ನ ಇಲ್ಲು ಅಲ್ಪ ಬೊಕ್ಕ ಇರ್ನ ಲವ್ ಸ್ಟೋರಿ ಪಾಲನೆ ಬೊಕ್ಕ ಬಾಲ್ಯದ ಪುದರ್ದಾದ ಅಂದೇ ಜಾಸ್ತಿ ಉಂಡು ಮೂಜಿ ಕ್ವಶನ್ಸೇ. ಸೊ ಮಾತಿಕ್ಲ ರಿಪ್ಲೈ ಕೊಡ್ಪಾನು. ಸೊ ಇದು ಫಸ್ಟ್ ಕ್ವಶನ್ ಏಜ್ ಏತಕ್ಕ ಇನ್ನು ಏಜ್ ಏತಕ್ಕ ಬಂದು ಉಂಡು ಕ್ವಶನ್. ಎನ್ನ ಏಜ್ ಪನ್ಪೆ ಬಟ್ ನನ್ನ ಹಸ್ಬೆಂಡ್ ನಾನು ಪನ್ಪಿದ್ದೆ ಪಂಡ ಅಕ್ಲ ಹಕ್ಕು ಅಕ್ಲ ಪರ್ಸ್ನಲ್ ಒಂಜಿ ಒವೇ ಆವಡ್ ಪರ್ಸ್ನಲ್ ವಿಷಯ ಪನ್ಪಿನ ಅಕ್ಲಾಕ್ಲಿಗೆ ಬಿಡ್ತೀನ. ಸೊ ಎನ್ನ ಎದಾದ ಕ್ವಶನ್ಸ್ ಉಂಡು ಐ ಕ್ಯಾನ್ ಕೊರ್ಪೆ ಕರೆಕ್ಟ್ ಆನ್ಸರ್. ಸೊ ಹಸ್ಬೆಂಡ್ನ ಅವು ಬೊಚ್ಚಿಂದೆನು ನಾನು ಅಯ್ಯೋ ಏನು ಬಾಲೆಲ್ಲ ಲಕ್ಕಿನೇ. ಸೊ ಆಯ್ನತಿಗೆ ರಿಪ್ಲೈ ಕೊಡ್ಪೆ ಬೊಕ್ಕ ನೆಕ್ಸ್ಟ್ ಬ್ಲಾಗ್ ವೀಡಿಯೋ ಕೊಡ್ಪೆ ಪಂಡಿತ ಬಾಲೆಲ್ಲ ಹಾಕದೆ ಆ್ಯಂಡ ಗೊಬ್ಬುಂಡ ತಿತ್ತು ಮಲ್ತು ಬೊಕ್ಕ ರಿಪ್ಲೈ ಅದು ಕ್ವಶನ್ ಕಂಟಿನ್ಯೂ ಮಲ್ಪೆ ಇಜ್ಜಿಂಡ ತುಕ ನೆಕ್ಸ್ಟ್ ಸ್ಟೆಪ್ ಹಾಕುಂಡು ಅಪ್ಪಾಗ ಎನ್ನ ಏಜ್ ಏತು ಪಂಡ 22 ಕಂಪ್ಲೀಟ್ ಆದ 23 ರನ್ನಿಂಗ್ ಎನ್ನ. ಸೊ ಎನ್ನ ಏಜ್ 23 ಇತ್ತೆ. ನಾನು ನೆಕ್ಸ್ಟ್ ಎಲ್ಲ ಜುಲೈಗೆ 23 ಕಂಪ್ಲೀಟ್ ಹಾಕ್ಕೊಂಡು. ಸೊ ಎನ್ನ ಫಸ್ಟ್ ಕ್ವಶನ್ಗೆ ಆನ್ಸರ್ ಏನು ಕೊರಿಯೆ. ಸೊ ವೀಡಿಯೋ ಕಂಟಿನ್ಯೂ ಮಲ್ಪೆ. ಸೊ ನಾನು ಬತ್ತೆ ಬಾಲೆ ಹಿತ್ತು ಗೊಬ್ಬರ ಬುಡ್ತೆ ಅವಳು ಪೂರ ಏನೋ ಗೊಬ್ಬರ ಪೂರ ಅವಳು ಪಾಡ್ದು ಮತ್ತೆ ಜೊಂತಲೇ ಒಂದೇ ಅವೇ ಮತ್ತು ಗೊಬ್ಬರ ಬಿಟ್ಟೆ ಫೀಡ್ ಮಾಡ್ತೆ ಬಡವ ಬೇಗ ಕೊಡ್ದು ಮತ್ತು ಗೊಬ್ಬರದು ಇಜಿಂದ ಗೊಬ್ಬದು ಇಜಿಂದ ಬುಲಿಪೆ ಪತ್ತಿದ್ದೇನಂತೆ ಅಕ್ಕಿಲಕ್ಕನ ಡೈರೆಕ್ಟ್ ಬೆಡ್ ಬಾಡ್ರಿದ್ದೆ ನೇಲೆಡು ಚೆಪ್ಪೆ ಡೈರೆಕ್ಟ್ ಬೆಡ್ ಬಾಡ್ರಿದ್ದಿ ಬುಲಿಪೆ ಅಂಚ ಅದ ಫೀಡ್ ಮಾಡ್ತದೆ ಅಂತ ಗೊಬ್ಬುದ ಆಯ್ನೊಟ್ಟಿಗೆ ಇದು ತಿತ್ತು ಗೊಬ್ಬರ ಬಿಡ್ತೆ ಆಯ್ನ ಗೊಬ್ಬನ ಪೂರ ತೀರ್ಥ ಬಾರ್ದು ಆಯ್ನ ಅವಳು ಬಜೆಟ್ ಬಾರ್ದಾನ ಇದನ್ನ ಬುಲಿಪೆ ಐಕಾದ. ಸೊ ಅಂಚ ಬೊಕ ಈ ಬ್ಲಾಗ್ ಇಡು ಸದ್ಯಗೆ ತೋಚ್ಪೇರಲ್ಲ ಬುದ್ಧಿ ಪತ್ತೊಂದು ಕುಲ್ಲುಗ ಬಂಡ ಐಕಾದ ಆಯ್ನ ಅವಳು ಗೊಬ್ಬರ ಬಿಡ್ತೆ ರಪ್ಪ ವೀಡಿಯೋ ಮತ್ತು ಬೊಕ್ಕ ಆಯ್ನೊಟ್ಟಿಗೆ ಗೊಬ್ಬರ ಪೂಕ. ಸೊ ಏಜ್ ತಂದಾಡ್ ಇನ್ನು ಸ್ವಲ್ಪ ಪಂದು ಕೊಡುನಿ ಕ್ವಶನ್ ಇನ್ನು ಇಲ್ಲೂ ಅಲ್ಪ ಪಂಡ ಎನ್ನ ಅಪ್ಪ ಅಮ್ಮ ಇಪ್ಪುನ ಇಲ್ಲು ಎನ್ನ ಪಂಡ ಯಾನು ಪುಟ್ಟು ಬಲತಿನ ಇಲ್ಲು ಊರು ಪೆರ್ರ ಈಶ್ವರಕಟ್ಟೆ ಮುರ ಬಂದು ಪೆರ್ರಾಡು ಬೊಕ್ಕ ಎನ್ನ ಮದುವೆ ಆಯ್ನ ಇಲ್ಲ ಅವೇ ಪೆರ್ರ ಈಶ್ವರಕಟ್ಟೆ ಮುರನೇ ಲವ್ ಮ್ಯಾರೇಜ್ ಅಂಚೇನೆ ಅಂಚ ಎನ್ನ ಸ್ವಂತ ಊರು ಉಪ್ಪುನಿ ಪೆರ್ರ ಬೊಕ್ಕ ನಿತ್ತೆ ಸದ್ಯೋಗು ಇಂಕ್ಲು ಉಪ್ಪು ನಿತ್ತೆ ಕಜಪದ ಉಂಡು ಅಂಚ ರಡ್ಡಲೆ ಎನ್ನ ಊರುಡ್ಲ ಇತ್ತಾನ. ಸೊ ಇತ್ತೆ ಸದ್ಯಗೆ 3 ಕಜಪದ ಉಡುಲ್ಲ ಬೊಕ್ಕ ಇಲ್ಲ ಪ್ರಾದ ಬೇಲೆ ಆದ ಪೂರ ಬೊಕ್ಕ ಇಲ್ಲ ಶಿಫ್ಟ್ ಅಪ್ಪ ಏ ಪಪ್ಪನ ಗೊತ್ತುಜ್ಜವು ದೇವನ ಆಶೀರ್ವಾದೋಡು ಬೇಗಡ ಅಂಡಲ ಯಾವು ಬೊಕ್ಕ ಎನ್ನ ಇಲ್ಲು ಅಲ್ಪ ಪೆರ್ರಡು ಇರೆಗ್ ಮಾಮಿ ಇಜ್ಜೇರೆ ಎಂಕ್ ಮಾಮಿ ಉಳ್ಳೇರು ಇಲ್ಲಡು ಉಳ್ಳೇರು ಬರ್ಪೇರು
ಬಾಲೆಡ ಗೊಬ್ಬು ಪಾತೆರ್ವೇರು ಅಂಚ ಹುಷಾರುಲ್ಲೇರು. ಸೊ ಇಲ್ಲಡು ಉಲ್ಲೇರು ಮಾಮಿ ಇನ್ನ ಅಮ್ಮ ಇತ್ತೆ ಪಾತೆರ್ವೇರಾ ಎನ್ನ ಅಮ್ಮ ಇತ್ತೆ ಪಾತೆರು ಜೇರು ಪಂಡೆಂಕ್ ಲವ್ ಮ್ಯಾರೇಜ್ ಆತಿನತ್ತ. ಸೊ ಅಂಚ ಅದು ಫ್ಯಾಮಿಲಿ ದಾಕ್ಲೆಲ್ಲ ರಿಸ್ಟ್ರಿಕ್ಷನ್ಸ್ ಪೂರ ಉಪ್ಪುಂಡು ಅಕ್ಲೆ ಪಾತೆರ್ಡು ಪಂದ ಅಂಡಲ ಪಾತೆರ್ನ ದಾದ ಪನ್ಪಿನಿ ಪಾತೆರ್ನ ಆಸೆ ಇತ್ತಂಡಲ್ಲ ಇತ್ತೆ ಕೆಲವು ಮಸ್ತ್ ತೂತಾನ ಲವ್ ಮ್ಯಾರೇಜ್ ಅದು ಬೊಕ್ಕ ಸರಿ ಆಪುನ ಪೂರ ತೂತೆ ಪಂಡ ಅಕ್ಲೆ ಪಾತೆರ್ ಇಷ್ಟ ಆಪುನ ಪೂರ ಏನು ಕೈತಂಡು ಕೆಲವೇನು ತೂತೆ ಬೊಕ್ಕ ಏನಿತ್ತೆ ಎಂಚ ಪೂರ ಟಿವಿಡು ಪೂರ ತೂತಿನ ತೂತೆ ಆಯ್ತಾ ಅಂಚದು ಯಾನು ಅಂಚಿನ ನೆಟ್ಟು ಪನ್ಪಿನಂಡೆ ಅಪ್ಪಮ್ಮಗಿತ್ತೆ ಆಯ್ನ ಆದು ಪೋಂಡು ಪಂದಿಪ್ಪು ಪಂಡ ಅಲ್ಲಿ ಖುಷಿ ಟಿಪ್ಪಡು ಮಗಲು ಖುಷಿ ತುಪ್ಪೋಡು ಅಂಚ ಪೂರ ಉಪ್ಪುಂಡು ಅಂಡ ಫ್ಯಾಮಿಲಿ ದಕ್ಲೆಗೆ ಅಂಚಿನ ಒಂದು ಉಪ್ಪುಜಿ ಆತ ಮನಸ್ಸು ಮಾತೆರೆಗ್ಲ ಉಪ್ಪುಜಿ ಕೆಲವೇರಿಗೆ ಇತ್ತಂಡಲ್ಲ ತೊಚ್ಪೇರ ಹಾಕುಜಿ ಕೆಲವೇರಿಗೆ ಅಂಚಿನ ಮನಸ್ಸು ಇಪ್ಪುಜಿ ಕಟುಕ ಮನಸ್ಸು ಇಪ್ಪುನ ಅಕ್ಲು ಉಪ್ಪೇರು ಅಂಚ ಅದು ಅಕ್ಲು ಪೂರ ಇಪ್ಪುನಾಗೊಂತೆ ದದ ಅನ್ಬೋದು ಅಕ್ಲ ಪಾತೆರ ಕೇಳೋಡ ಪಂಡ ಪಂಡ ಯಾನ್ ಇಂಚಿ ಬತ್ತಂಡ ಅಕ್ಲ ಆಯ್ತ ತೂವೊಂಡಿ ಅಂಚ ಅದು ಅಕ್ಲ ಪೂರ ಪಾತೆರ ಕೇಳೋಡ ಹಾಪುಂಡು ಅಂಚ ಅದು ಅಪ್ಪ ಅಮ್ಮ ಪಾತೆರ್ನ ಒಂದು ಆಸೆ ಇತ್ತಂಡಲ್ಲ ಆಮೇಲೆ ಒಂದು ಮಲ್ಪರ ಒಂದು ಇಜ್ಜಾಕೆಗೆ ದಯಪಂಡ ನನ್ನ ಅಪ್ಪ ಅಮ್ಮ ಎಂಚ ಪಂಡ ಇಂಕು ಗೊತ್ತುಂಡು ಅಂಚ ಅದೇನು ಪನ್ಪಿನಿ ದಾದ ಅನ್ಪಿನಿ ಹಣ್ಣೆ ಟೇಪ ಒಂಜಾವಡು ಪಂಡು ಪುಣ ಅಪ್ಪಗನೆ ಹಾಪಿನಿ. ಸೊ ಅಂಚ ಅದು ಅಮ್ಮ ಪಾತೆ ಇಜ್ಜೇರು ಅಪ್ಪ ಅಮ್ಮ ಪಾತೆ ಇಜ್ಜೇರು ಸದ್ಯಗಿತ್ತೆ ಎಲ್ಲ ಬಕ್ಕೊಂಜಿ ಮಸ್ತ್ ಕೇಳೊಂದಿತ್ತಿನ ಕ್ವಶನ್ಸ್ ದಾದ ಪಂಡ ನಾನು ತುಂಬಿನಿ ಎನ್ನ ಮಗಿ ಯಾನಿದು ಎರಡು ಪಾಲ್ತೇರು ನೀವು ಅಂದ ಏನಂತ ಏನು ದಾದಕ್ಕೆ ಎಂಕ ಸ್ಮೈಲ್ ಬರು ಬುಲ್ಲಿ ಅಪ್ಪು ಅಪ್ಪು ಬತ್ತೆ ಗೊಬ್ಬೆರೆ ಇನ್ನು ಮೋನೆನೆ ತೋಜ್ಜಿಯ ಈ ಕ್ಯಾಮರಾದ ಫ್ಲ್ಯಾಶ್ ಲೈಟ್ ಅದ ನೆಟ್ಟ ಮೋನೆನೆ ತೋಜೊಂದಿದ್ದು ಮತ್ತೆ ಜೋಜ ಗಬ್ಬುಲೆ ಮತ್ತೆ. ಸೊ ಮಸ್ತ್ ಏತು ಪಂಡ ಇಂಜೆ ಆಜಿ ಕ್ವಶನ್ ಅವೇ ಬೈದಂಡು ಬಾಲ್ಯದ ನೇಮ್ ದಾದೇಂದು ಬಾಲ್ಯದ ನೇಮ್ ಪ್ರತೀತ್ ಯಾನ್ ತಿರ್ತಿಲ ಬರಪೆ ದಯ ಪಂಡ ಕೆಲವೇರಿಗೆ ಪ್ರೊನೌನ್ಸಿಯೇಷನ್ ಗೊತ್ತಾಗ್ಬುಜ್ಜಿ ಇಂಚಂದ ನನ್ನ ಮಗನ ಪುದಾರ್ ಪ್ರತೀತ್ ದಿ ಗೌಡ ಪ್ರತೀತ್ ದಯಾನಂದ ಗೌಡ ಅಂತ ಹೋಯ್ತು ಪುದಾರ್ ಮೂಜಿಲ ಬೋರ್ಡಿಗೆ ದುಮ್ಮಂಡ ಕಾಲಿ ಅಕ್ಲ ಕ್ಯಾಸ್ಟ್ ನೇಮ್ ಮಾತ್ರ ಪಾಡೋಂತೇವೆ అయితే ఎన్న మగన ఇంచ పండ ఎన్న క్యాస్ట్ ಬರ್ಪುಜಿ ఆయన ಅಪ್ಪನ ಕ್ಯಾಸ್ಟೇ ಬರ್ತೀನಿ ಅಂಚ ಅದುಪ್ಪುನಾಗ ఆయన ಕುದರ್ ಪ್ರತೀತ್ ಡಿ ಗೌಡ ಇತ್ತೆ ಮಾತಾಡಿಗ್ಲು ಗೊತ್ತಾಯ್ನತ್ತ ಇನ್ನ ಮಗನ ಕುದರ್ ದಾದ ಅಂದು ಅಣ್ಣ ఆయన ಮೋಕೆಡ್ಲೆ ಎಪ್ಪುನ್ಯಾನ ಅಪ್ಪುಶು ಬಬ್ಬುಶು ಬೋಕ ಜಾಸ್ತಿ ಅಪ್ಪುಂದು ಲೆಪ್ಪುನಿ ಆ ಅಪ್ಪು ಪಂಡಲ್ಲಿ ಎತ್ತನ ಮಾತ್ರ ತೂಪಿನಿ ಅಪ್ಪು ಇರ್ತದೆ ಅಪ್ಪು ಲೆತ್ತನ ಮಾತ್ರ ಈಗ ಮೋಸ್ಟ್ ಆಫ್ ದ ಟೈಮ್ ಎಂಕ್ ಅಪ್ಪು ಅಂದೇಳಿ ಎಪ್ಪುನಿ ದಾದನ ಗೊತ್ತಿದ್ದೆ ಅಪ್ಪು ಲೆಪ್ಪುನಾಗೆ ಖುಷಿ ಆಪುನಿ ಅಂಚದ ఆయన ಅಪ್ಪಲ್ಲ ಯಾಲ್ಲ ಎಂಕ್ ರಡ್ಡು ಜನಲ್ಲ ಬಾಲೆನ ಅಪ್ಪು ಅಂದೇಳಿ ಎಪ್ಪುನಿ ಎಂಚ ಪೆಟ್ ನೇಮ್ ఆయన ಅಪ್ಪು ಅಂದೇಳಿ ಎಪ್ಪುನಿ ಯಾನ ಅಪ್ಪುಶು ಬೊಕ್ಕ ಬಬ್ಬುಶು ಬೊಕ್ಕ ಅಪ್ಪುಲಿ ಅಂಚಪುರಲ್ಲಿ ಎಪ್ಪ ఆయన ಅಪ್ಪ ಮುನ್ನ ಅಪ್ಪು ಅಂಚಪುರಲ್ಲಿ ಎಪ್ಪೇರು ఆయన ನಿಜದ ಪ್ರತೀತ್ ಮತ್ತೆ ಎಲ್ಲ ದಾದ ಗಡಿ ಅಂಚು ತೂಪಲ್ಲೊಂದೇನು ಹೊಚ್ಚಿ ಬದಲಾಯ ಬಣ್ಣ ಬಾಳೆ ఆయనಲ್ಲ ಉಂಟೆ ತೂ ಒಂದು ಕೂಡ ಪುನಃ ಅಂತಂದೆ ಕಿಟ್ಟಡು ಏತ್ ದಿನಕ್ಕೂ ಗೊತ್ತಾಪುನಿ ಕಿಟ್ಟಡು ಒಂಚೇತ್ 45-50 days 45 days ಇದು ಗೊತ್ತಾಪುನಿ ಎನ್ನ 45 days ಇದು ಗೊತ್ತಾಪುನಿ ನಿಮಗೆ ಕನ್ಸೀವ್ ಆತಿನ ಪಂಡ ಒಂಜಿ ತಿಂಗೊಲ್ಲ ಒಂಜಿ ವಾರಲ ಆಪುಲು ಒಂಜಿ ವಾರಲ ಒಂಜಿ ಇಂಕ ಆತೈತೆ ಗೊತ್ತಾಯಿನಿ ಒಂಜಿ ತಿಂಗೊಲ್ಲ ಒಂಜಿ ವಾರಡ್ ಇಂಕ ಕನ್ಸೀವ್ ಆತಿನ ಗೊತ್ತಾಯಿನಿ ಅಂಚ ಇದನ್ನ ಲವ್ ಮ್ಯಾರೇಜಾ ಅಂತ ಎನ್ನ ಲವ್ ಮ್ಯಾರೇಜ್ ಯಾನೆ ಮುಖ್ಯ ಮಲ್ತಿದ್ದೆ ಮದುವೆಯಲ್ಲಿ ಅರೇಂಜ್ ಮ್ಯಾರೇಜ್ ಅರೇಂಜ್ಲ ಕ್ಯಾಸ್ಟ್ ಬೇದಂಚ ಅದು ಅರೇಂಜ್ ಮ್ಯಾರೇಜ್ ಅರೆ ಎಲ್ಲ ಒಪ್ಪುಜೀರು ಅಂಚಿನ ಮನಸ್ಸು ಏರೆಗ್ಲಿಜ್ಜಿ ಸೊ ಅಂಚ ಮ್ಯಾರೇಜ್ ಆದ 8th year ಆಂಡ್
ಮ್ಯಾರೇಜ್ ಆದ ಎಲ್ಲಂಜಿ ಏಪ್ರಿಲಿಗೆ 4 years ಆಪುಂಡು 4 years ಆಪುಂಡು ಎಲ್ಲಂಜಿ ಏಪ್ರಿಲಿಗೆ. ಸೊ ಮ್ಯಾರೇಜ್ ಆದ ಎಲ್ಲಂಜಿ ಏಪ್ರಿಲಿಗೆ 4 years ಆಪುಂಡು. ಇತ್ತು 4 years ರನ್ನಿಂಗ್ ಎಲ್ಲಂಜಿ 4 years ಕಂಪ್ಲೀಟ್ ಆಪುಂಡು. ಬೊಕ್ಕೊಂಜಿ ಸಿಲ್ಲಿ ಆದಿತ್ತಿನೊಂದು എനിക്ക് ಸಿಲ್ಲಿಂದ ಎನ್ನಿನ ಒಂಜಿ ಕ್ವಶನ್ ದಾದ ಪಂಡ ಪ್ರೆಗ್ನೆಂಟ್ ಆನಾಗ 8 ವರ್ಷ ಆಪುಂಡು ಅತ್ತು ಮಾರೆ ಪ್ರೆಗ್ನೆಂಟ್ ಇತ್ತೆ 20+ ಆಯ್ ಬೊಕ್ಕ ಮ್ಯಾರೇಜ್ ಆತಿನಾಗ ಪ್ರೆಗ್ನೆಂಟ್ ಆಪುಜು ದುಂಬುದ ಕಾಲಡು ಪುರ 17-14 ವರ್ಷಡೇ ಪ್ರೆಗ್ನೆಂಟ್ ಆಯ್ತು. ಇತ್ತದಕ್ಕಳು 21 ಹಿಡ್ದು ಬೊಕ್ಕ ಐತೆ ಮ್ಯಾರೇಜ್ ಐತೆ ಐದು ದುಂಬು ಮ್ಯಾರೇಜ್ ಆಂಡಲ್ಲ 20+ ಆಯ್ ಬೊಕ್ಕನೆ ಹಾಕ್ಲೇದು ಐತೆ ಪ್ರೆಗ್ನೆಂಟ್ ಆಪುಂಡು ಪುರ ಜಾಸ್ತಿ. ಬೊಕ್ಕ ಎನ್ನ ಥಿಂಕಿಂಗ್ ದಾದೈತೆ ಮಂಡ 26 ದುಲೈ ಒಂಜಿ ದಾದ ಪ್ರೆಗ್ನೆಂಟ್ ಆವಡು ಬಂದಿಸ್ತದ ಪಂಡ ಬೊಕ್ಕದ ಏಪ ಪಂದು ಗೊತ್ತಾಪುಜಿ. ಬೊಕ್ಕ ಅವತ್ತದ ಇಕ್ಲ ದಾರ ಪ್ಲ್ಯಾನಿಂಗ್ ಮಲ್ತದ್ಲ ತಿನ್ನತ್ತು ಎಂಕ್ಲ ನೆಟ್ಟಿತ್ತನ ಅಂಚದ ಹಾಡು ಅವು ನೆಟ್ಟಿತ್ತನ ಮಾತ್ರ ಬೊಗುಲ ಆಪಿ ಪ್ರೆಗ್ನೆಂಟ್ ಆವಡು ಬೊಕ್ಕ ಇಲ್ಲ ಆವಡು ಇದ್ದಿಂದ ಬೇಲೆ ತಿಕ್ಕುನ ಆವಡು ಮದಿಮೆ ಓಗುಲ ಆವಡನ್ನ ಮೂಲಿತ್ತಂದ ಮಾತ್ರ ಆಪಿ. ಸೊ ಅದಕ್ಕೆ ಪ್ರಸಂಗ ಅಂದಾಂಡೆ ಬೊಕ್ಕಲ ದಾದ ಇತ್ತು ಅಂಚೆಂದು ದಿಪ್ಲೆ ಕೊರ್ಕಂದಿಲ್ಲ ಅಂದು ಅಂಚಾದ ಬೊಕ್ಕ ನೆಕ್ಸ್ಟ್ ಇರೇದು ಯೂಟ್ಯೂಬ್ಡು ಪೇಮೆಂಟ್ ಬೈದಡೆ ಎನ್ನ ಯೂಟ್ಯೂಬ್ಡು ಪೇಮೆಂಟ್ ಬೈದ್ವಿ ದಯ ಪಂಡ ಯಾನ್ ದುಂಬು ರೆಗ್ಯುಲರ್ ಆದ ಡೈಲಿ ಬ್ಲಾಗ್ ಪಾಡೊಂದಿತ್ತಿನಾಂಡ ಎತ್ತೊಂಜಿ ಯೂಟ್ಯೂಬ್ ಪೇಮೆಂಟ್ ಸ್ಟಾರ್ಟ್ ಆಯ್ತು. ಎನ್ನ ಯೂಟ್ಯೂಬ್ ಕ್ಲಿಕ್ ಆತಿನ ಎನ್ನ ಇದು ಬಯಕೆದ ವೀಡಿಯೋಸ್ ಪಾಡಿ ಬೊಕ್ಕನೇನು ಯೂಟ್ಯೂಬ್ ರನ್ ಪಂಡ ಯೂಟ್ಯೂಬ್ದ ವೀಡಿಯೋಸ್ ಪೂರ ಕ್ಲಿಕ್ ಆಗೊಂಡು ಪೋಯಿನು ಅಂಚಾದ ಇತ್ತೆಯನ್ನು ಪಾಡೊಂದುಲ್ಲೆ ವೀಡಿಯೋಸ್ ಅಂಡ ಕೆಲವರ ಇಂಕ ವೀಡಿಯೋ ಪಾಡ್ರೆ ಆಪುಜಿ ಪಂಡ ಮುರಣಿಪುರ ಬಾಲಿ ಹುಷಾರಿಜ್ಜಂದ ಅಂಡೆ ಇಂಕ ಹುಷಾರಿಜ್ಜಂದ ಅಂಡೆ ನನ್ನ ಹಸ್ಬೆಂಡ್ ಹುಷಾರಿಜ್ಜಂದ ಅಂಡೆ ಅಂಚ ಪೂರ ಅಂಡೆ ಬೆದರ್ಲ ಪೂರ ಸರಿ ಇರ್ತದೆ ಅಂಚಾದ ವೀಡಿಯೋ ಮಲ್ಪರ ಆಯ್ತು. ಬೊಕ್ಕ ಕೆಲವು ದಾಂಡಲ್ಲ ಒಂಜಿ ಕಂಟೆಂಟ್ ಇತ್ತಂಡ ವೀಡಿಯೋ ಮಲ್ಪೋಲಿ ಇಜ್ಜಿಂಡ ವೀಡಿಯೋ ಮಲ್ಪರ ಆಪುಜಂತ ಅಂಚಾದ ಪಂಡ ಜೀವನ ಬೋರಿಂಗ್ ಆದಿಪ್ಪುಂಡು ಮಲ್ತಿನ ವೀಡಿಯೋನ ಏತ್ ಮಲ್ಪರು ಬಂದು ಕೆಲವು ಕಮೆಂಟ್ಲ ಬರ್ಪುಂಡು ಐಕದ್ದೇನ ಜಾಸ್ತಿ ಏದಾದಂಡಲ್ಲಿ ಇತ್ತನ ವೀಡಿಯೋ ಮಾತ್ರ ಪಾಡುನೆ ಇಜಿನ ಪೊಕ್ಕಡು ದಿನ ಮಲ್ಪರ ಪೋಪಿಜಾನ. ಸೊ ಅಂಚಾದ ಪೇಮೆಂಟ್ ಬೈಚ್ಚಿ ಆಯ್ನತ್ತು ಬೇಗಡು ಬರಡು ಪನ್ನೆಂಗೆ ಕೊಂಚ ಜಾಸ್ತಿ ಬ್ಲೆಸ್ಸಿಂಗ್ ಮಲ್ಪಲೆ ಆಯ್ನತ್ತು ಬೇಗಡ್ಲ ಎನ್ನ ಯೂಟ್ಯೂಬ್ಲ ಒಂಜಿ ಪೇಮೆಂಟ್ ಬರ್ಪಿನ ದಿನ ಬರಡ್ಡೆ ಈ ವರ್ಷಡೆ ಬರಡು ಪನ್ಪಿನ ಒಂಜಿ ಇಂಕ ಇನ್ನೊಂದು ದಾದ ಎಲ್ಲ ಬಕೆಟ್ ಲಿಸ್ಟ್ ಉಂಡು ಈ ವರ್ಷ ಒಂಜಿ ಪೇಮೆಂಟ್ ಸ್ಟಾರ್ಟ್ ಆವಡು ಪಂದು. ಸೊ 1K ಕಂಪ್ಲೀಟ್ ಆವಡು ಬಂದು ಇತ್ತನ ಒಂಜಿ ಕಂಪ್ಲೀಟ್ ಆಂಡ್ ನಾನು ಪೇಮೆಂಟ್ ಬರೋಡು ಪಂಡ ಎನ್ನ 1000 ಸಬ್ಸ್ಕ್ರೈಬರ್ಸ್ ಆಂಡ್ ನಾನು 4000 ವಾಚ್ ಅವರ್ಸ್ ಆಯ್ತು. ಬೊಕ್ಕ 4000 ವಾಚ್ ಅವರ್ ಆಂಡಲ್ಲ $100 ಕಂಪ್ಲೀಟ್ ಆಂಡ ಮಾತ್ರ ಯೂಟ್ಯೂಬ್ ಪೇಮೆಂಟ್ ಸ್ಟಾರ್ಟ್ ಆಗ್ತೀನಿ ಅಂಚದ $100 ಪೂರ ಆವಡು ಬರ್ಪುಡು ತೂಕ ಹೇಪ ಬರ್ಪುಡು. ಇದು ಆನ್ಸರ್ ಕೊರಿಯೆ ನನ್ನ ನೆಕ್ಸ್ಟ್ ವೀಡಿಯೋ ಡ್ಯಾನ್ ಆನ್ಸರ್ ಕೊರ್ಪೆ ನನ್ನ ನೆಕ್ಸ್ಟ್ ವೀಡಿಯೋ ಡ್ಯಾನ್ Q&A ವೀಡಿಯೋ ಕಂಟಿನ್ಯೂ ಮಾಡ್ತೆ. ಸೊ ಇನ್ನಿತ್ತ ವೀಡಿಯೋ ನಿಮಗೆ ಇಷ್ಟ ಅಂದರೆ ಲೈಕ್ ಮಾಡ್ಕೊಳ್ಳಿ, ಶೇರ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡ್ರಿ. ಅದನ್ನೆಲ್ಲ ಕ್ವಶನ್ ಇರ್ತದೆ ನನ್ನೆಲ್ಲ ಪಾಡ್ಲಾಯ್ತು ನನ್ನ ನೆಕ್ಸ್ಟ್ ಆನ್ಸರ್ ಕೊಟ್ಟರೆ ಟ್ರೈ ಮಾಡ್ಬೆ. ಒಯ್ ಕ್ವಶನ್ ಇರ್ತನಲ್ಲ ಎನ್ನ ಪ್ರೆಗ್ನೆನ್ಸಿ ದಾವಡು ಡೆಲಿವರಿ ದಾವಡು ಎನ್ನ ಬಾಲ್ಯದ ವಿಷಯಡು ಅದರ ಕೆಲವು ಬೇತ ಕ್ವಶನ್ಸ್ ಇರ್ತನಲ್ಲ ಬೊಕ್ಕ ದಾದ ಕ್ವಶನ್ ಇರ್ತದೆ ಎನ್ನ ಮಿತ್ತು ದಾದ ಕ್ವಶನ್ ಇರ್ತನಲ್ಲ ಲೈಕ್ ಆನ್ಸರ್ ಕೊಟ್ಟೆ ಅಂಡ್. ಸೊ ಇನ್ನಿತ್ತ ವೀಡಿಯೋನಿ ಇಡೆಗೆ ಏನು ಮಾಡ್ತಂದಲ್ಲ ನೆಕ್ಸ್ಟ್ ವೀಡಿಯೋನ ಕಂಟಿನ್ಯೂ ಮಾಡ್ತೆ ಕ್ವಶನ್ಸ್